ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ಹಾಯ್. ಇನಿ ಏರ್ನಲ ಪುದರ್ ಪನ್ಪುಜಿ. ಎನ್ನ ವೀಡಿಯೋ ತೂಪಿನ ನಿಕ್ಲೆಗ್ ಎಂಕ್ ಕಮೆಂಟ್ ಮಲ್ಪುನ ನಿಕ್ಲೆಗ್ ಮಾತೆರೆಗ್ಲ ಹಾಯ್. ಅಂಚನೆ ಇನಿ ಒಂಜಿ ಮಲ್ಪುಗ ಪುದೀನ ದೋಸೆ ತೂಕ. ಇನಿ ತೂಲೆ ಅರಿ ಕಪ್ಪುಡು ದೆತೊಂದೆ ಇಜಿಂಡ ಏಪಲ ಲೋಟೆಡ್ ಪಾಡೊಂದಿತ್ತತೆ. ಇನಿ ಕಪ್ಪುಡು ದೆತೊಂದೆ. ಈ ಮೂಜಿ ಕಪ್ಪು ಅರಿಕ್ ಒವುಲ ಆಪುಂಡು, ರೇಷನ್ದಲ ಆಪುಂಡು, ಎಡ್ಡೆ ಅರಿಲ ಆಪುಂಡು, ಒವುಲ ಆಪುಂಡು. ಈ ಮೂಜಿ ಕಪ್ಪು ಅರಿ ದೆತೊಂದೆ ನೆಟ್ ನೆಕ್ ನಮತ್ತೆ ಒಂಜಿ ಮುಕ್ಕಾಲು ಕಪ್ಪು ಮುಕ್ಕಾಲು ಕಪ್ಪುದಾತ್ ಉರ್ದ ಬೇಳೆ ಪಾಡೊನ್ಗ. ಉರ್ದ ಬೇಳೆ ಪಾಡೊಂದು ಉಂದೆನ್ ಲಾಯ್ಕ್ ಮಲ್ತ್ ದೆಕ್ಕೊಡು. ಅವು ಅರಿ ಎಂಚ ಉಪ್ಪುಂಡು ಐತ ಮಿತ್ತ್ ಉಪ್ಪುಂಡು. ಅಂಚ ಲಾಯ್ಕ್ ಮಲ್ತ್ ದೆಕ್ಕುಗ. ದೆಕ್ಕುದು ತೂಲೆ ಮೂಜಿ ಕಪ್ಪು ಬೊಳಂತರಿಕ್ ಮುಕ್ಕಾಲು ಕಪ್ಪುದಾತ್ ಪಂಡ ನಿಲ್ಕೆಗ್ ಒಂತೆ ಕಮ್ಮಿ ಉರ್ದ ಬೇಳೆ ದೆತೊಂದೆ. ಇತ್ತೆ ಉಂದೆನ್ ಪೊರ್ಲು ಮಲ್ತ್ ದೆಕ್ಕುದು ನೆನೆರೆ ದೀಕ. ಇತ್ತೆ ಸಾಧಾರಣ ಒಂಜಿ 11 ಗಂಟೆ ಆಂಡ್. 11 ಗಂಟೆ ಹಿಡ್ದು ಬಯ್ಯಡ್ 6 ಗಂಟೆ ಮುಟ್ಟ ನೆನೆವಡು. ಇತ್ತೆ ನಮ ದೆಕ್ಕುದು ದಿವಣ್ಣಂಚಿನ ಅರಿಲ ಬೊಕ ಉರ್ದುದ ಬೇಳೆಗ್ಲ ಉಂದುತ್ತೆ ಒಂಜಿ ಚಮಚದಾತ್ ಕಡಲೆಬೇಳೆನ್ ಪಾಡೊನ್ಗ. ಉಂದುಲ ಒಟ್ಟುಗು ನೆನೆವಡು. ತೂಲೆ ಉಂದು ಮಂಡಕ್ಕಿ ಪಂಡ ಕುರ್ಲರಿ. ಎನ್ನಡ ಒಂತೆ ಕನದಿನ ಕುರ್ಲರಿ ಇತ್ತುಂಡು. ಅಂಚಾದ್ ಯಾನ್ ಉಂದು ಐತ ಉಂದೆನ್ಲ ನಮ ಒಟ್ಟುಗು ಕಡವರೆಗ್ ಪಾಡೊನ್ವೆ. ಯಾನ್ ಅಂಚನೆ ಪಾಡೊಂದಿಜ್ಜಿ. ಉಂದೆನ್ ನಮ ದೆಕ್ಕೊಡು. ದೆಕ್ಕೊಡುಂದಾಂಡ ಐಕ್ ನೀರು ಪಾಡ್ಗ. ನೀರು ಪಾಡ್ದನಗ ಅವು ಬೊದುಲುಂಡು. ಬೊದುಲಿ ಅವು ದೆಪ್ಪುಗ. ತೂಲೆ ನೀರು ಪಾಡ್ದು ಲಾಯ್ಕ್ ಮಲ್ತುದು ದೆಕ್ಕುದು ದೆಪ್ಪೊಡು ಐಡ್ದು. ಇತ್ತುಂಡ ಪಾಡೊನ್ಲೆ ಇಜ್ಜಿಂಡ ಬೊಡ್ಚಿ. ಇತ್ತೆ ಉಂದಲ ಇಂಚ ಲಾಯ್ಕ್ ಮಲ್ತ್ ಮೇಲಡ್ ತೇಲುಂಡು. ಕಜವು ಮಾತ ಇತ್ತುಂಡ ಇಂಚಿನ ಇಂಚಿನಂತ ಪೊಡಿ ಪೂರ ಉಪ್ಪುಂಡತೆ ಉಂದು ತೂಲೆ ಅಡಿಟ್ ನೀರು ತೂಲೆ ಇಂಚ ಆತುಂಡು ತೂಲೆ. ಅಂಚ ಎಂಚಿನಾಂಡ ಧೂಳು ಕಜವು ಪೂರ ಇತ್ತುಂಡ ಅಡಿಟ್ ಪೋಪುಂಡು. ಉಂದು ನಮ ಖಾಲಿ ಉಂದೆನ್ ದೆತ್ತುಂಡಾಂಡ್ ದೆತ್ತುದು ಒಟ್ಟುಗು ಕಡೆಕ. ಇತ್ತೆ ನಮ ಉಂದು ದೆಕ್ಕುದಾಂಡ್ ಉಂದೆನ್ ಮಿಕ್ಸಿ ಜಾರ್ಗ್ ಪಾಡೊನ್ಗ. ಉಂದು ಪೂರ ಪಾಡ್ದ್ ಆಯಿನಡ್ ಬೊಕ್ಕ ಇತ್ತೆ ನಮ ಎಕಡೆ ನೆನೆರೆ ದೀತಿನ ಅರಿ ನನೆದೆನು ತೂಲೆ. ಬೇಳೆಲ ನೆನೆದುಂಡು ಅಂಚನೆ ಅರಿಲ ನೆನೆದುಂಡು. ಉಂದೆನ್ ಪಾಡ್ದು ಇತ್ತೆ ಕಡೆದು ನಮ ಬಂದ ಬರ್ರೆ ದೀದ್ ದೀಕ. ಕಾಂಡೆ ದೋಸೆ ಮಲ್ಪುಗ. ಪುಳಿ ಬರ್ರೆ ದೀಕ ನಮ. ರುಚಿಗೆ ತಕ್ಕ ಉಪ್ಪು ಕಾಂಡೆ ಪಾಡೊನ್ಗ ಇತ್ತೆ ಬೊಡ್ಚಿ. ಇತ್ತೆ ಒಂಜಿ 4-5 ಕಾಯಿ ಮುಂಚಿ ದೆತೊಂಡೆ. ಒಂದು ಚಟ್ನಿ ಮಲ್ಪರೆ. ಒಂದು ಬೆಳ್ಳುಳ್ಳಿ ಚಟ್ನಿ. ಅಲ್ಲಿ ಬೆಳ್ಳುಳ್ಳಿ ಮೂಜಿ ಸಳೆ. ಅಂಚ ಒಂಜಿ ಒಂತೆ ತಾರಾಯಿ ಬೊಕ್ಕ ಒಂಚೂರು ಪುಳಿ. ಒಂಜಿ ಎಲ್ಯ ಚೂರು ಪುಳಿ ಅಲ್ಲ ಈತ್. ಬೊಕ್ಕ ಒಂಚೂರು ಐಕ್ ಏತ್ ಟೇಸ್ಟ್ ತಕ್ಕ ಉಪ್ಪು. ಪುಳಿ ಒಂತೆ ಪಾಡೊನ್ಲೆ ಬೆಳ್ಳುಳ್ಳಿ ದೆಕ್ಕ್ ಎಡ್ಡೆ ಆಪುಂಡು. ಬೊಕ್ಕ ಒಂದು ಒಂತೆ ಉಪ್ಪು ಪಾಡ್ದು ಉಂದೆನ್ ನಮ ಕಡೆಕ. ಕಡೆದು ಒಂಜಿ ಚಟ್ನಿ ಮಲ್ಪುಗ ಬೆಳ್ಳುಳ್ಳಿ ಚಟ್ನಿ ಬೇತೆ. ಉಂದಿತ್ತೆ ದಾದ ಗೊತ್ತುಂಡು ಉಂದು ಪುದೀನದ ಚಟ್ನಿ. ಪುದೀನ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಕಾಯಿ ಮುಂಚಿ ಒಂತೆ ತಾರಾಯಿ ಬೊಕ್ಕ ನೆಕ್ ಬೆಳ್ಳುಳ್ಳಿ ಪಾಡ್ದಿಜ್ಜಿ. ಒಂಜಿ ತುಂಡು ನೀರುಳ್ಳಿ ಬೊಕ್ಕ ಒಂದು ತಾರಾಯಿ ಅಂಚ ಒಂದು ಒಂಜಿ ತುಂಡು ನೀರುಳ್ಳಿ ಬೊಕ್ಕ ಚೂರು ಉಪ್ಪು ಐಕ್ ಟೇಸ್ಟ್ ತಕ್ಕ. ಉಂದೆನ್ ಒಂಜಿ ಚಟ್ನಿ ಮಲ್ಪುವೆ. ಉಂದು ಒಂಜಿ ಚಟ್ನಿಗ್. ಉಂದು ನಂಕ್ ಟೇಸ್ಟ್ಗ್ ನಮನ್ ಮಲ್ಪರೆಗ್ ಅಂಚ ಉಂದೊಂಜಿ ಚಟ್ನಿ ಮಲ್ತೊಂದುಲ್ಲೆ. ಉಂದು ಪುದೀನ ಚಟ್ನಿ. ಉಂದು ಉಂದು ಒಯ್ಕ್ ಗೊತ್ತುಂಡು ಉಂದು ದೋಸೆಗ್. ಇತ್ತೆ ದೋಸೆಗ್ ನಮ ಪಾಡುನಂಚಿನ ನೆಕ್ ಒಂತೆ ನೀರುಳ್ಳಿ ಬೊಕ್ಕ ಒಂತೆ ಉಪ್ಪು 4-5 ಕಾಯಿ ಮುಂಚಿ ಪುದೀನ ಕೊತ್ತಂಬರಿ ಸೊಪ್ಪು ಹೆಚ್ಚ ಪಾಡ್ದಿಜ್ಜಿ. ಉಂದು ಕೋಡೆ ಬಂದ ಬರ್ರೆ ದೀತತೆ. ಉಂದು ಬಂದ ತೂಲೆ ಈ ಥರ ಬತ್ತುದುಂಡು. ನೆಕ್ ಇತ್ತೆ ನಮ ಉಪ್ಪುದ ಪೊಡಿ ಐಕ್ ಏತ್ ರುಚಿಗ್ ತಕ್ಕ ಬೋಡು ಅವು ಉಪ್ಪುದ ಪೊಡಿನ್ ಪಾಡೊನ್ಗ. ಒಂಜಿ ಈತ್ ಉಪ್ಪು ಪಾಡೊಂದುಲ್ಲೆ ಪೊಡಿನ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಲ್ತುದು ನಮ ಏಪಲ ಮಾಮೂಲಿ ಕಾವಲಿಡ್ ಮಲ್ಪುವ. ಇನಿ ನಮ ಒಂದು ಪುದೀನ ಚಟ್ನಿದ ದೋಸೆ ಆಯಿನಟ್ಟ ಹತ್ರ ಪುದೀನ ದೋಸೆ ಆಯಿನಟ್ಟ ಹತ್ರ ಮಲ್ಲ ಕಾವಲಿ ದೀವೊಂದೆ. ಯಾನ್ ಏಪಲ ನೆಟ್ ಮಲ್ಪುಜಿ ಅಗತ್ಯ ಬೂರುಂಡ ಮಾತ್ರ ಮಲ್ಪುನು. ಅಂಚಾದ್ ಬೊಕ್ಕ ಸೈಡ್ ಒಂಚೂರು ಉಂದಾತುಂಡು. ಆಂಡ ಉಲಾಯಿ ದಾಲ ಆತಿಜಿ ಅಂಚಾದ್ ಮಲ್ತೊಂದುಲ್ಲೆ ನೆಟ್. ಏಪಲ ಮಲ್ಪಂದಿ ನೆಟ್ ಹತ್ರ ಇಂಚ ಆತುಂಡು. ದಾಯೆ ಪನ್ನ ಪೊಸತಾಂಡಲ ದೆತ್ತ್ ದಿಂಡ ಅಡೇಗೆ ಒಂಥರ ಆಪುಂಡತೆ. ನಮ ಏಪಲ ಮಲ್ತೊಂದುಂಡ ಮಾತ್ರ ಇಂಚ ನಮ ದೋಸೆ ಮಲ್ಪೊಡು. ಮಲ್ತುದು ತೂಲೆ ಉಂದು ಚಟ್ನಿ ಉಂಡತೆ. ಈ ಚಟ್ನಿನ್ ಒಂತೆ ಬೇಯ್ತಾಯಿನಡ್ ಬೊಕ್ಕ ಈ ಚಟ್ನಿನ್ ಇಡೀ ಸ್ಪ್ರೆಡ್ ಮಲ್ಪೊಡು ನಮ. ಸ್ಪ್ರೆಡ್ ಮಲ್ತುದು ಏತ್ ಬೋಡ ಆತ್ ಅಕ್ಲಕ್ಲೆಗ್ ಟೇಸ್ಟ್ ತಕ್ಕ ಒರಿಯೆರೆಗ್ ಖಾರ ಪುಳಿ ಉಪ್ಪು ಮಾತ ನೆಕ್ ಪುಳಿ ಪಾಡ್ದಿಜ್ಜಿ ನಮ. ನೆಕ್ ಉಪ್ಪು ಖಾರ ನೀರುಳ್ಳಿ ಪೂರ ಪಾಡ್ದ ಎಡ್ಡೆ ಸ್ಮೆಲ್ ಉಂಡು, ಎಡ್ಡೆ ರುಚಿ ಉಂಡು. ಬೊಕ ಒಂಚೂರು ತುಪ್ಪೊನು ನಮ್ಮ ಬೆಚ್ಚ ಮಲ್ತುದು ಚೌಲಿ ಮಲ್ತ್ ದೀವೊಂಡ, ಬೆಚ್ಚ ಮಲ್ತುದು ದೀವೊಂಡ ಇಂಚ ನಮ್ಮ ಪಾಡ್ರೆ ಆಪುಂಡು ಮೇಲುಗು. ಅವುಲ ಒಂಥರ ಪರಿಮಳ ಲಾಯ್ಕ್ ಇಪ್ಪುಂಡು. ಇಂಚ ನಮ್ಮ ಪೂರ ಸ್ಪ್ರೆಡ್ ಆಯಿನಡ್ ಬೊಕ್ಕ ಉಂದೆನ್ ಅಡ್ಡ ಮಡ್ತುದು ನಮ್ಮ ಅಕಲಕ್ಲೆಗ್ ಪಾಡ್ದ್ ಕೊರೊಂಡಾಂಡ್. ಅಡಿಟ್ ಕ್ರಿಸ್ಪಿ ಆದಿಪ್ಪುಂಡು, ಮೇಲ್ಡ್ ಸ್ಮೂತ್ ಆದಿಪ್ಪುಂಡು, ಟೇಸ್ಟ್ ಬಾರಿ ಶೋಕ್ ಇಪ್ಪುಂಡು. ಮಾತೆರ್ಲ ಬರ ಮಲ್ಪೊಡು ನಮ್ಮ ಹೋಟೆಲ್ಡ್ ಪೋದು ಅವು ಕೊರ್ಲೆ ಉಂದು ಕೊರ್ಲೆ ಅಂದ್ ಕೇಂದ್ ತಿನ್ಪ. ಆಂಡ ನಮ್ಮ ಮೂಲು ಇಲ್ಲಡ್ ಮಲ್ತುಂಡ ಬಾರಿ ಲಾಯ್ಕ್ ಇಪ್ಪುಂಡು. ಅಂಚ ಮಲ್ಪುಲೆಂದ್ ನಿಕ್ಲೆಗ್ ಮಲ್ಪರೆಗೋಸ್ಕರ ಯಾನ್ ತೋಜಾವೊಂದುಲ್ಲೆ. ಉರ್ದುದ ದೋಸೆದ ಬಂದಲ ಆಪುಂಡು, ಎಡ್ಡೆ ಆಪುಂಡು. ನೆಕ್ ಮಂಡಕ್ಕಿ ಪಾಡ್ಂಡ ಪನ್ನಗ ಕುರ್ಲರಿ ಪಾಡ್ಂಡ ಒಂತೆ ಸ್ಮೂತ್ ಲಾಯ್ಕ್ ಬರ್ಪುಂಡು, ಎಡ್ಡೆ ಆಪುಂಡು. ಉಂದು ಮಾತೆರ್ಲ ಮಲ್ಪುಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಉಂದು ಮಲ್ತುದು ವರ ತೂಯರಡ ನಿಕುಲು ವರ ತಿಂದರಡ ಏಪಲ ಮಲ್ಪುವರ್ ಪನ್ಪಿನ ವಿಶ್ವಾಸ ಎಂಕುಂಡು. ಆತ್ ಎಡ್ಡೆ ಆತುಂಡು. ಬೊಕ್ಕ ಲೈಕ್ ಕೊರ್ಪಿನನ್ ಮದಪೊಡ್ಚಿ, ಮಾತೆರೆಗ್ಲ ಶೇರ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ. ಇಷ್ಟ ಆಂಡ ಎಂಕೊಂಜಿ ಕಮೆಂಟ್ ಪನ್ಲೆ ಇಷ್ಟ ಆಂಡಂದು. ಬೊಕ್ಕ ಮಾತೆರೆಗ್ಲ ಒಂದು ಒಂಜಿ ವೀಡಿಯೋ ತೂಪಿನಲ್ಕ ಆವಡ್, ಯಾಂದಲ ಒವ್ವೇ ಟಿವಿಡ್ ತೂದು ಅತ್ತುಂಡ ಮೊಬೈಲ್ಡ್ ತೂದು ಮಲ್ದಿನತ್ತು ಎಂಕ್ ಗೊತ್ತಿತ್ತಿನನೆ ಮಲ್ದಿನಿ ಅಂಚಂದು ಪನೊಂದು ಇನಿತ ವೀಡಿಯೋನು ಮುಗಿಪುವೆ. ತೂಲೆ ಉಂದು ಬೆಳ್ಳುಳ್ಳಿ ಚಟ್ನಿ, ಉಂದು ಪುದೀನದ ಚಟ್ನಿ ನಮ್ಮ ಪಾಡನರೆಗ್ ಮಲ್ದಿನ. ಉಂದು ನಮ್ಮ ಮಾಮೂಲಿ ದೋಸೆದ ಲೆಕ್ಕ ಮಲ್ದೆ ಎಡ್ಡೆ ಒಟ್ಟೆ ಒಟ್ಟಾದ ಶೋಕ್ ಆತುಂಡು. ಅಂಚ ಇಷ್ಟ ಆಪುಂಡು ನಿಕ್ಲೆಗ್. ಇನಿತ ವೀಡಿಯೋನು ಮುಗಿಪುವೆ. ಬಾಯ್.